ಸ್ಪಂದನ ಗಲ್ಲಿ ಫುಡ್ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಉಡುಪಿ. ಸ್ಪಂದನ ಟಿವಿಯ ಎಲ್ಲ ವೀಕ್ಷಕರಿಗೂ ನಮಸ್ಕಾರ. ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಶಂಕರ್ಪುರ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ವೀಕ್ಷಕರೇ, ಪ್ರತಿ ವಾರವೂ ಹೊಸ ಹೊಸ ತಿಂಡಿಯೊಂದಿಗೆ ನಾನು ನಿಮ್ಮ ಜೊತೆ ಬರ್ತೀನಿ. ಆದರೆ ಇವತ್ತು ಇನ್ನೊಂದು ಹೊಸ ತಿಂಡಿಯೊಂದಿಗೆ ನಾನಿದ್ದೇನೆ ನಿಮ್ಮ ಜೊತೆ. ಅದು ಎಲ್ಲಿ ಅಂದರೆ ಶಿರುವ ಮಂಚಕಲ್ಲಿನಲ್ಲಿ. ಈ ಮಂಚಕಲ್ಲಿನಲ್ಲಿ ಆ ತಿಂಡಿ ಮಾಡುವವರಾದರೂ ಯಾರು, ಯಾವ ಹೊಸ ತಿಂಡಿ ಮಾಡ್ತಾರೆ, ಅದು ಕೂಡ ಹೇಗೆ ಮಾಡ್ತಾರೆ, ಎಲ್ಲ ಡೀಟೇಲ್ ನಿಮ್ಗೆ ನಾನು ಕೊಡ್ತೇನೆ. ವೀಕ್ಷಕರೇ, ಈಗ ನಾವು ಮಂಚಕಲ್ ಪೇಟೆಯ ಹತ್ತಿರ ಇದ್ದೇವೆ. ನೋಡಿ, ಇದು ಮಂಚಕಲ್ ಪೇಟೆ, ನಮ್ಮ ಬಸ್ ನಿಲ್ದಾಣ. ಅಲ್ಲಿಂದ ಡೈರೆಕ್ಟಾಗಿ ಇದು ಸೈಂಟ್ ಮೇರೀಸ್ ಕಾಲೇಜ್ ಹತ್ರ. ಯಾಕಂದರೆ ಆ ಕಡೆಯಿಂದ ಕಟ್ಪಾಡಿಯಿಂದ ಈಚೆ ಬರೋದಾದರೆ ಕಟ್ಪಾಡಿ, ಸುಭಾಷ್ ನಗರ, ಶಂಕರ್ಪುರ, ಬಂಟಕಲ್ ಆದಮೇಲೆ ಮಂಚಕಲ್ ಸಿಗುತ್ತದೆ. ಅಲ್ಲಿಂದ ಡೈರೆಕ್ಟ್ ರೂಟ್ ಹೋಗೋದು ನಿಮಗೆ ಬೆಳ್ಮನ್ಗೆ. ಅದರ ಮಧ್ಯದಲ್ಲಿ ಸಿಗೋದು ಶಿರುವ ಮಂಚಕಲ್. ಈ ಮಂಚಕಲ್ಲಲ್ಲಿ ಸಖತ್ತಾಗಿರುವ ಟೇಸ್ಟ್ ಆಗಿರುವ ಒಂದು ಹೋಟ್ಲಿದೆ. ಅಲ್ಲಿ ಎಲ್ಲನೂ ಸಿಗುತ್ತೆ. ನಾವು ಇಲ್ಲಿ ಬಂದಿದ್ದು ಎಲ್ಲ ತಿನ್ನೋಕ್ಕೆಲ್ಲ. ಒಂದು ಐಟಮ್, ಆ ತಿಂಡಿ ಸಖತ್ತಾಗಿ ಮಾಡ್ತಾರಂತೆ. ಅದೇ ಮಂಚಕಲ್ಲಿನ ಶ್ರೀ ಪದ್ಮ ಹೋಟೆಲ್. ವೀಕ್ಷಕರೇ, ಯಾಕೆ ತಡ, ಬನ್ನಿ ಶ್ರೀ ಪದ್ಮ ಹೋಟೆಲ್ಗೆ ಹೋಗುವ. ನಮಗೆ ಏನು ತಿಂಡಿ ತಿನ್ನಿಸ್ತಾರೆ ಎಲ್ಲ ಡೀಟೇಲ್ ನಿಮ್ಗೆ ನಾನು ಕೊಡ್ತೀನಿ. ಯಾಕೆ ತಡ, ಫಾಲೋ ಮೀ. ವೀಕ್ಷಕರೇ, ಈಗ ನಾವು ಕರೆಕ್ಟಾಗಿ ಶಿರುವ ಮಂಚಕಲ್ನ ಲೊಕೇಶನ್ಗೆ ಬಂದು ಪದ್ಮಶ್ರೀ ಹೋಟೆಲ್ನ ಒಳಗಡೆ ಇದ್ದೇವೆ. ಒಳಗಡೆ ನಮ್ಮ ಪದ್ಮಶ್ರೀ ಹೋಟೆಲ್ನ ಮಾಲಕರು. ಸರ್ ನಮಸ್ಕಾರ. ತಮ್ಮ ಹೆಸರು? ನಾಗೇಶ್ ಪ್ರಭು ಅಂತ. ನಾಗೇಶ್ ಪ್ರಭು. ಸರ್, ತಾವು ಈ ಹೋಟೆಲ್ ಉದ್ಯಮವನ್ನು ಎಷ್ಟು ವರ್ಷದಿಂದ ಮಾಡ್ತಾ ಇದ್ದೀರಾ? ಇಲ್ಲಿ ಶಿರುವ ಮಂಚಕಲಲ್ಲಿ ಬಂದು ಈ ಹೋಟೆಲ್ ಮಾಡಿ 10 ವರ್ಷ ಮೇಲಾಯಿತು. ಮತ್ತು ಮೊದಲು ಊಟದ ಹೋಟೆಲ್ ಚಾಲು ಮಾಡಿದ್ವಿ. ಇಲ್ಲಿ ಫಸ್ಟ್ ಬಂದು ತಾವು ಇಲ್ಲಿ ಊಟದ ಹೋಟೆಲ್ ಪ್ರಾರಂಭ ಮಾಡಿದ್ದು? ಊಟದ 3-4 ಗಂಟೆ ತನಕ ಊಟ ಇರ್ತದೆ. ಮತ್ತೆ ಊಟಕ್ಕೆ ಗಿರಾಕಿ ಕಮ್ಮಿ ಇರುವಾಗ ಸಾಯಂಕಾಲ ತಿಂಡಿ ಮಾಡುವಂತ ಇದು ಈರುಳ್ಳಿ ಬಜೆ, ಗೋಳಿ ಬಜೆ ಎಲ್ಲ ಮಾಡಲಿಕ್ಕೆ ರೆಡಿ ಮಾಡಿದ್ವಿ. ಈಗ ಈರುಳ್ಳಿ ಬಜೆ ಜಾಸ್ತಿ ಇಂಪ್ರೂವ್ಮೆಂಟ್ ಆಗಿ ತುಂಬ ಜಾಸ್ತಿ ಒಳ್ಳೆ ಆಗ್ತದೆ. ಒಂದು 15 kg-ಯಿಂದ 20 kg ತನಕ ಈರುಳ್ಳಿ ಬಜೆಯನ್ನು ಸೇಲ್ ಆಗ್ತದೆ. 15 kg-ಯಿಂದ 20 kg. ಓ, ಸೂಪರ್. ಸರ್, ಇನ್ನೊಂದು ಮೊದಲಿನ ಪ್ರಶ್ನೆ, ಈ ಪದ್ಮಶ್ರೀ ಅಂತ ತಾವೊಂದು ನಾಮಕರಣ ಮಾಡಿದ್ದೀರಾ ತಮ್ಮ ಹೋಟೆಲ್ಗೆ, ಅದರ ಉದ್ದೇಶ ಏನು ಸರ್? ತಾಯಿ ಹೆಸರು ಪದ್ಮ, ಹಾಗಾಗಿ ಪದ್ಮಶ್ರೀ ಅಂತ ಇತ್ತು. ಓಕೆ, ತಾಯಿ ಹೆಸರು ಪದ್ಮ, ಅದಕ್ಕೆ ತಾವು ಪದ್ಮಶ್ರೀ ಅಂತ ಹೆಸರನ್ನು ಇಟ್ಟಿದ್ದೀರಿ, ನಾಮಕರಣ ಮಾಡಿದ್ರು. ಒಳ್ಳೆಯದೊಂದು ಮಾತು ಸರ್. ಯಾಕಂದರೆ ತಾಯಿ ಎಲ್ಲದಕ್ಕೂ ನಮಗೊಂದು ಪ್ರೇರೇಪಣೆ. ಹೌದಾ? ನಾವು ಸಣ್ಣದಿಂದ ಇರುವಾಗ ಕೂಡ ಇಷ್ಟು ದೊಡ್ಡದಾಗೋದು ಆ ತಾಯಿಯ 2 ಪೆಟ್ಟು ತಿಂದೆ ಅಲ್ಲ, ಹೌದಲ್ವಾ? ಖಂಡಿತವಾಗ್ಲಿ. ಸರ್, ಮುಂದುವರಿಸುವ. ಓಕೆ, ಈ ಬೆಳಿಗ್ಗೆಯಲ್ಲಿ ಎಂಥ ತಿಂಡಿ ಇದೆ, ಮಧ್ಯಾಹ್ನ ಏನು ತಿಂಡಿ ಇದೆ, ಸಂಜೆ ಏನು ತಿಂಡಿ ಇದೆ? ಬೆಳಿಗ್ಗೆ ಎಂತ ತಿಂಡಿ ಇಲ್ಲ. ಬೆಳಿಗ್ಗೆ ಏನಿಲ್ಲ, ಮಧ್ಯಾಹ್ನ ಮೇಲೆ ಹೋಟೆಲ್ ಆಗಿ ಬೆಳಿಗ್ಗೆ ಮೀನೆಲ್ಲ ಬರುವಾಗ ತಿಂಡಿ ಲೋಟೆಗೆ ಅದಕ್ಕೆಲ್ಲ ಪ್ಲೇಟಿಗೆ ತಾಗ್ತದೆ. ಓ, ಹಾಗಾಗಿ ಮೀನಿನ ಹೋಟೆಲ್ ಒಳಗಡೆ, ತಿಂಡಿ ಹೊರಗಡೆ ಮಾಡಿ. ಮಧ್ಯಾಹ್ನ ಮೀನು ಏನೆಲ್ಲ ಡಿಫ್ರೆನ್ಸ್ ಇದೆ ನಿಮ್ಮದು ಮೀನು ಊಟ ಎಲ್ಲ? ಮೀನು ಊಟ ತವಾ ಫ್ರೈ ಮಾಡೋದು. ತವಾ ಫ್ರೈ, ಪುಳಿ ಮುಂಚಿ, ಚಿಕನ್, ಓಕೆ, ಚಿಕನ್ ಕಬಾಬು ಎಲ್ಲ ಇದೆ. ಎಲ್ಲ ಇದೆ. ಗ್ರಾಹಕರಿಗೆ ಏನು ಬೇಕು ಎಲ್ಲ ಕೊಡ್ತೀರಾ? ಅದಿಲ್ಲ ಇದು ಇಲ್ಲ ಅಂತ ಹಿಂದೆ ಕಳಿಸೋದಿಲ್ಲ, ಎಲ್ಲನೂ ಕೊಡ್ತೀರಾ? ಓಕೆ. 5-6 ವೆರೈಟಿಯ ಮೀನು ಇರ್ತದೆ. 6-7 ಜಾತಿ ಅದು ಇರ್ತದೆ. ಎಲ್ಲ ತವಾ ಫ್ರೈ, ಮತ್ತೆ ಬೇಕಾದ್ರೆ ರವಾ ಫ್ರೈ. ರವಾದಲ್ಲಿ ಜಾಸ್ತಿ. ಚಿಕನ್ ಇಂಥದ್ದೇ ದಿನ ಅಂತ ಇದೆಯಾ? ಅಲ್ಲ, ದಿವಸ ಚಿಕನ್ ಮಾಡ್ತೀರಾ? ಓಕೆ ಸರ್, ಒಂದು ಪ್ಲೇಟಿಗೆ ತಾವು ಎಷ್ಟು ರೇಟ್ ಹಾಕ್ತೀರಾ ಸರ್ ಮೀನಿನ ಊಟಕ್ಕೆ? ಮೀನಿನ ಊಟಕ್ಕೆ 80 ರೂಪಾಯಿಂದ 90 ರೂಪಾಯಿ. ದೊಡ್ಡ ಮೀನಿದ್ರೆ 90, ಅಷ್ಟೇ 80 ರೂಪಾಯಲ್ಲಿ ಊಟ. ಓ, ಯಾವ ಕ್ವಾಲಿಟಿ ಮೀನು ತೆಗೆದ್ರು 80-90. 80-90 ರೂಪಾಯಿ. ಅಂದರೆ 100ಕ್ಕಿಂತ ಮೇಲೆ ಹೋಗೋದೇ ಅಲ್ಲ.
ಸೂಪರ್ ಸರ್. ಯಾಕಂದರೆ ಕೆಲವು ಕಡೆ ನೋಡಿ ಒಂದು ಮೀನು ತಗೊಂಡ್ರೆ ನಮಗೆ 150, 200 ಏನೇನೋ ರೇಟ್ ಆಗ್ತದೆ, ನಮ್ಗೆ ಗೊತ್ತಿರಲ್ಲ. ಯಾಕಂದ್ರೆ ನಾವು ಹೋಗ್ತೇವೆ, ಅದು ಮೀನು ಬೇಕು ಇದು ಮೀನು ಬೇಕಂತ ತಗೊಳ್ತೇವೆ, ತಿಂತೇವೆ. ಆದರೆ ಬಿಲ್ ಬರುವಾಗ ಮಾತ್ರ ಗೊತ್ತು ನಮ್ಗೆ, ಓಹ್ ಇಷ್ಟ ಅಂತ ಟೆನ್ಷನ್ ಆಗ್ತದೆ. ನಿಮ್ಮದು 80-90ರಲ್ಲಿ ಸೂಪರ್. ಹಾಗಾದರೆ ಮಂಚಕಲ್ನಲ್ಲಿ ಇದ್ದವರು ಆಸುಪಾಸು ಶಂಕರಪುರ ಆಗಿರ್ಬೋದು, ಬೆಳ್ಮನ್, ಇಲ್ಲದ್ರೆ ಎಲ್ಲಿ ಆಚೀಚೆ ಹೋಗುವವರು ಖಂಡಿತವಾಗ್ಲೂ ತಮ್ಮ ಹೋಟೆಲ್ಗೊಮ್ಮೆ ಬಂದು ಹೋಗಲೇಬೇಕು. ಯಾಕಂದ್ರೆ 80 ರೂಪಾಯಿಗೆ 90 ರೂಪಾಯಿಗೆ ತಾವು ಒಂದು ಇಡೀ ಊಟ ಪ್ಲಸ್ ಮೀನು ಫ್ರೈ ಎಲ್ಲ ಕೊಡ್ತೀರಾ, ಎಕ್ಸ್ಟ್ರಾ ರೈಸ್ ಎಲ್ಲ ಫುಲ್. ಓಕೆ, ಇನ್ನೊಂದು ಸರ್ ಕ್ವಶನ್, ಪಾರ್ಸೆಲ್ ಆದರೆ ಪಾರ್ಸೆಲ್ ಅಷ್ಟೇ ರೇಟ್, ಏನು ಡಿಫ್ರೆನ್ಸ್ ಇಲ್ಲ, ರೈಸ್ ಜಾಸ್ತಿ ಕೊಡ್ತೇವೆ, ಬೇಕಾದ್ರೆ ಪುನಃ ಕೇಳಿ ಅವರಿಗೆ ಎಷ್ಟೇ ರೈಸ್. ಹಾಗಾದ್ರೆ ಒಂದು ಊಟದಲ್ಲಿ ಒಂದು 3 ಜನ ಊಟ ಖಂಡಿತವಾಗಿ ಮಾಡ್ಬೋದು. ಇಬ್ರು ಗ್ಯಾರಂಟಿ ಅಲ್ಲ, ಸ್ವಲ್ಪ ಇಷ್ಟಿಷ್ಟು ಊಟ ಮಾಡುವಾಗ 3 ಜನ ಗ್ಯಾರಂಟಿ, ಹೌದಲ್ವಾ? ಯಾಕಂದ್ರೆ ಎಕ್ಸ್ಟ್ರಾ ರೈಸ್ ಹೇಳುವಾಗ ಒಂದು ಇಷ್ಟಿಷ್ಟಾದ್ರೂ ಕೊಡ್ತೀರಾ, ತುಂಬಾನೇ. ಓಕೆ ಸರ್, ಹಾಗಾದ್ರೆ ನೀವು ಈಗ ಸಂಜೆ ಹೊತ್ತು ತಿಂಡಿ ಮಾಡ್ತೀರಾ, ಆ ತಿಂಡಿ ಏನೇನು ಮಾಡ್ತೀರಾ ಸರ್? ತಿಂಡಿ ಗೋಳಿ ಬಜ್ಜಿ, ಪೋಡಿ, ಮೆಣಸು, ಮತ್ತೆ ಬಡಡಂಬಳಿ, ಮತ್ತೆ ಮೊಟ್ಟೆ ಬೋಂಡ ಈಗ ಮಾಡ್ತಿದ್ದೇವೆ. ಈಗ ಮುಂಚೆ ಅದೊಂದು ವೆಜ್ ಅಂತ ಮೊಟ್ಟೆ ಬೋಂಡ ಮಾಡ್ತಿರ್ಲಿಲ್ಲ, ಈಗ ಮೊಟ್ಟೆ ಬೋಂಡ ಅಂತ ಮಾಡ್ತಿದ್ದೇವೆ, ಕೇಳ್ತಾರೆ ಗಿರಾಕಿ. ಒಂದು ಈರುಳ್ಳಿ ಬಜ್ಜಿ ಜಾಸ್ತಿ. ಓಕೆ, ಒಂದು ನಮ್ಮ ಈ ವೀಕ್ಷಕರಿಗೆ ಆ ಈರುಳ್ಳಿ ಬಜೆ ಮಾಡುವ ವಿಧಾನವನ್ನು ಒಂದು ಫಾಸ್ಟಾಗಿ ಹೇಳಿಬಿಡಿ. ಯಾಕಂದರೆ ಈ ಕೆಲವರು ಕೊಡ್ತಾರೆ, ಛೇ ಒಂಜಿ ಪಂದು ಪೋಯೆ ಮಾರೆ, ಖಾಲಿ ಈರುಳ್ಳಿ ಬಜೆ ತಿಂದು ಪೋಯೆ ಆಂಡ ಅವು ಎಂಚ ಮಲ್ಪುನು ಪಂದು ಜನಕುಲೆ ಪಂದಿಜೆ. ಅದೇ ಕೆಲವರು ಪಂದ್ಪೇರ್ನ ಮಾಡ, ಅದಕ್ಕೋಸ್ಕರ ರಪ್ಪಾದ ಹೋಯ್ತು ತುಳುಟು ಪನ್ಪರ ಕನ್ನಡ ಪನ್ಪರ ತುಳುಟೆ ಪನ್ಪರ ರಪ್ಪಾದ ನಮ್ಮ ವೀಕ್ಷಕರಿಗೆ ಒಂಜಿ ರಪರಪವನ್ನು ಮೂಲಿ. ನೀರುಳ್ಳಿ ಫಸ್ಟ್ 3 ನೀರುಳ್ಳಿ, ಕಾಯಿ ಮಿಂಚಿ, ಶುಂಠಿ, ಕೊತ್ತಂಬರಿ, ಬೇಸಪ್ಪು ಪಾಪ ಕೊತ್ತಂಬರಿ ಇಡೀ ಅಂತ ಉದ್ದುದು ಬಾರ್ದು ಅವೇನು ಉಪ್ಪು ಉಡುಪಿ ಜಂಕದು ಅಂತ ಚೂರು 5 ನಿಮಿಷ ಇದು ಕಡ್ಲೆಟ್ಲ ಅರಿತ ಪೊಡಿ ಮಿಕ್ಸ್ ಮಾಡ್ತೀವಿ. ಕಡ್ಲೆಟ್ಲ ಅರಿತ ಪೊಡಿ ಮಿಕ್ಸ್ ಮಾಡ್ತಿದ್ದು ಕಲ್ಲತ್ತದು ಕೊಡ್ತೀನಿ ಎಣ್ಣೆ ಫಾಸ್ಟ್ ಬಂದು ಬೆಚ್ಚಕ್ಕೆ ಕೊಡು. ಇದಾಗ ಮಾತ್ರ ಒಂದು ರೋಸ್ಟ್ ಆದ್ರೆ ರಪ್ಪ ಕಾಯ್ದು ರಪ್ಪ ಬಾರ್ಕೊಂಡು ಜೀರ ಪೊಡಿ ಹಾಕು ಮುಂಚ ಅಂಡ ಶೇ ನೀರುಳ್ಳಿ ಬಜೆ ರೆಡಿ ಆತ ಭಾಷೆದಲ್ಲಿ 1 ಸೆಕೆಂಡ್ ನಾಗೇಶ್ ಅಣ್ಣೆ ನಮ್ಮ ನೀರುಳ್ಳಿ ಬಜೆ ರೆಡಿ ಮಲ್ತುಕೋರಿ ಸತ್ಯ ಆರು ಈನ ಬಂಡಿರ ಹೆಂಗೆ ಅರ್ಥ ಆಯ್ಜಿ ಆಂಡ ನಿಖಿಲ್ ಖಂಡಿತವಾಡ್ಲು ಕರೆಕ್ಟ್ ಅದಕ್ಕೇನ್ಲೆ ಆರು ಈನ ಪುರ ಪಂಡೇರ ಐತನೆ ಮೆತ್ತಡ್ಗೆ ದೇ ಪಂಡ ನೀರುಳ್ಳಿ ಬಜೆಗೆ ನೀರುಳ್ಳಿ ಪಾಂಡ ಮಾತ್ರ ನೀರುಳ್ಳಿ ಬಜೆ ಹಾಕಿ ಇಜೆಂಡ್ ಹಾಪಿச்சு ಅದೇ ದೇ ಪಂಡ ಈ ಕೆಲವು ಟೈಮ್ ನೀರುಳ್ಳಿ ಕಾಸ್ಟ್ಲಿ ಇಪ್ಪುಂಡು ಅದಾಗೇನಲ್ವ ಅದಾಗ ನೀರುಳ್ಳಿ ಮತ್ತೊಂದು ಪಾಡೊಂದೇ ಇಪ್ಪ ಅದಕ್ಕದಲ್ಲ ಅಂಚಿನ ಮೂಮೆಂಟ್ ಆಡಲ್ಲ ಐಕ್ ಒಂತ ಒಂಜಿ 10 kg ಒಂಜಿ 2 kg ಕ್ಯಾಬೇಜ್ ಮಿಕ್ಸ್ ಮಲ್ಪೋಲಿ ತುಲೆ ಅವೇ ಕೇಳಿ ದಯಪಂಡ ಈ ಕೆಲವು ಹೋಟೆಲ್ ನೀರುಳ್ಳಿ ಬಜೆ ಬಂದು ಮಲ್ಪುವೇರು ಆಂಡ ನಂಗೆ ಕೊರ್ಪಿನ ಕ್ಯಾಬೇಜ್ ಬಜೆ ಅತ್ತಂದೆ 2 kg 2 kg ಮಿಕ್ಸ್ ಮಲ್ಪುವೇರು ಆಂಡ ಕೆಲವು ಸೋಲು ಬತ್ತು ನಾಗಿ ಏನು ಹಾಕೊಂಡು ಗೊತ್ತಂಡೆ ಆ ಕ್ಯಾಬೇಜ್ ದಿಕ್ಕೊಂಡು ಅದಕ್ಕೆ ನಮ್ಮ ನೀರುಳ್ಳಿ ಬಜೆ ಬಂತೇರು ಮಾರೆ ಕೊರ್ತಿನ ಕ್ಯಾಬೇಜ್ ಬಜೆ ಮಾರೆ ಅಂತೇರು ಅದೇ ಉಪ್ಪು ಪಾಡ್ದು ನೆನೆ ದಿನ ಐತ ಕ್ಯಾಬೇಜಿದ ಅಂಶ ಪೋಪುಡು ಖಾಲಿ ಅವು ಒಂದೇ ನೀರುಳ್ಳಿ ಕಣಿ ಸ್ಮೂತ್ ಆದ ಕ್ಯಾಬೇಜ್ ಒಂದು ಮಲ್ಪರೆ ಹಾಕೊಂಡು ಹಾಪಿದಿಂದ ವಿಧಾನ ಮಲ್ಪುನ ಇಟ್ಟು ಅನ್ನೆಲ್ಲ ಒಂದೇ ನೀರುಳ್ಳಿ ಮೈನೆ ಬೋಡೆ 2 kg ಒಂಜಿ 2 kg ಬೋಡಂಡ ಒಂದು ಮಲ್ಪೋದೆ ನೀರುಳ್ಳಿ ಬೋಡೆ ಓಕೆ 2 kg ನೀರುಳ್ಳಿ ಬೋಡು 2 kg ಕ್ಯಾಬೇಜ್ ಬೋಡು ಕ್ಯಾಬೇಜ್ ಸರಿ ನಾಗೇಶ್ ಅಣ್ಣ ಈರು ದುಂಬು ಈ ಒಂದು ಹೋಟೆಲ್ ಉದ್ಯಮ ಮಲ್ಪುರು ದುಂಬು ದಾದ ಮಲ್ತೊಂದಿರ್ತಾರೆ ದುಂಬು ಶಾಲೆ ಎಂಕಲ್ ಬೆನ್ನಿತ್ತಂಡು ಸ್ವಲ್ಪ ಇರ್ನವು ಊರು ಪೆರಡೂರು ಪುತ್ತಿಗೆ ಓಕೆ ಎಂಕಲ್ ದತ್ತದ ಶಾಲೆ ಬೋರದಿತ್ತಂಡು ಇಲ್ಲ ಬೆನ್ನಿ ಮಲ್ತದ ಶಾಲೆ ಬೋಪಿನ ಇರ್ನೋನಿ ಟೈಮ್ ಅಂಚದ ಬಂಗ ಇಪ್ಪನಾಗ ಅಪ್ಪಮ್ಮೆ ಪೂರ ಹೋಟೆಲ್ಗೆ ಕಡ ಬುಣ್ಣೆ ಹೊರತು ಬೇತದಲ್ಲ ಹಿಂಗೆ ಕಲಪೆರೆ ಕಡ ಬಿಡ್ತಿದ್ದೆ ಖಂಡಿತ ಅದು ಹೋಟೆಲ್ ಲೈನ್ ಇಂಚ ರಜೆಟ್ 2 ತಿಂಗಳು ರಜೆಟ್ಲ ಹೋಟೆಲ್ ಬೋದು ಬೆಳೆದಿತ್ತೀನಿ ಅಂಚದ ಬೆಂದು ಪೂರ ಕಲ್ತದೆ ಕೆಲ ಹೋಟೆಲ್ ಅಲ್ತರ್ದಿರು ಒಡಿ ಬೆಂಡ್ರೆ ಬೋಯಾರ ಬೊಕ್ಕ ಬೊಂಬೈ ಎಂಕಲ್ ಮಾಮಿನ ಮಗನ ಒಟ್ಟು ಹೋಟೆಲ್ ಬಾರ್ ಮಂದಿತ್ತು ಆಯ್ತು ಒಟ್ಟು ಪಾರ್ಟ್ನರ್ ಅದು ಮಂದಿತ್ತು ಓ ಅಂದೆ ಆಯ್ತು ಬೊಕ್ಕ ಸರಿಯಾಗಿ ಸಂಬಂಧ ಸಂಬಂಧದಲ್ಲ ಈಗ ಅಸಂಬಂಧ ಹಾಕೊಂಡು ಬಂದು ಉದ್ದೇಶ ಹೊಡಿಯರು ಊರು ಬತ್ತಾರ ಊರು ಬತ್ತದ ಒಂದು ತೊಂದ್ರೆಜಿ ಫಸ್ಟ್ ಟೈಮ್ ಸ್ಟಾರ್ಟ್ ಮಾಡ್ತೀನಿ ಮೀಂದ ಹೋಟೆಲ್ ಐಟ್ ಬೊಕ್ಕ ಬೈಯಾಗ ಒಂಜಿ ಫ್ರೀ ಟೈಮ್ ಪಂದೆ ಪನಲಿ ಅದೇ ಪಾರ್ಟ್ ಟೈಮ್ ದಯ ಬೊಕ್ಕಡಿ ಫುಲ್ ಒನಸ್ ಬೋಪುಜಿ ಅದೇ ಖಂಡಿತ ಇಲ್ಲ ಓಪನಕ್ ಬೈಯ ಒಂಜಿ ಬೇಲೆ ಬುರುದು ಓಪಿನಕಲು ಅವನ್ ಪಾರ್ಸೆಲ್ ಬಸ್ ಹೋಗ್ಪೇರ್ ತಿಂಡಿ ಬಸ್ ಹೋಗ್ಪೇರ್ ಅದೇ ಓಕೆ ಈ ಮಂಚಕಾಲದ ಗ್ರಾಹಕರಿಗೆ ಇರ್ ಎಂಚ ಒಂಜಿ ಟೇಸ್ಟ್ ಆಯ್ನ ತಿಂಡಿ ಪುರ ಕೊರಂಬತ್ತಾರೆ ಎಂಚ ಲೈಕ್ ಮಲ್ಪರಿ ಜನಕ್ಕಲ್ಕೆ ಏನು ಅದೇ ಮಾಡ್ತಲೆ ಇತ್ತೆ ಗೋಬಿ ಫ್ರೈಡ್ ರೈಸ್ ನೂಡಲ್ಸ್ ಕಬಾಬ್ ಪೂರಕ್ಕೆಲ್ಲ ಬಯ್ಯ ಅನ್ನಾಗ ಐತೆ ಎದುರೇ ಉಂಟು ಅದೇ ನಮ್ಮ ಇಂಚಿನ ಈ ತಿಂಡಿ ಪೂರ ಕಮ್ಮಿ ಆಬಾಯ್ದು ದೇಪಂಡ ಈ ದುಂಬು ಒಂಜಿ 5 ವರ್ಷ 10 ವರ್ಷ ಪಿರೋಡು ಒಂದು ಪೂರ ಮಸ್ತ್ ದೇಪಂಡ ಈ ಗಾಡಿದ ಹೋಟೆಲ್ ಅವಡು ಕ್ಯಾಂಟೀನ್ ಅವಡು ಮಸ್ತ್ ಇತ್ತನು ಮಸ್ತ್ ಬಿಸ್ನೆಸ್ ಅಂಡ್ ಯಾಪ ಫ್ರೈಡ್ ರೈಸ್ ನೂಡಲ್ಸ್ ಗೋಬಿ ಪೂರ ಬತ್ತಂಡ ಅವು ಚೂರು ಪಿರಪೋಂಡು ಒಂದು ಚೂರು ದುಂಬ ಬತ್ತಂಡ ಅದೇ ಈ ಮಂಚಗಾಲದಾಗ ಎಂಚ ಓ ಲೈಕ್ ಮಲ್ಪೇರು ಒಂದು
ಮಂಚಕಲ್ ಎಂಕಲ್ ಹೋಟೆಲ್ ನೀರುಲ್ ಬಜೆ ಲೈಕ್ ಮಲ್ಪೇರು ಪಕ್ಕದಾಗ ಗೊತ್ತು ಜನ ಎಂಕಲ್ ನೀರುಲ್ ಬಜೆ ಹೈಯೆಸ್ಟ್ ಪಾರ್ಸೆಲ್ ಒಂಜಿ ತಿಂಡಿ ಒಂಜಿ ನಾಲಾನ ಪಾರ್ಸೆಲ್ ಮಲ್ಪೇನೆ ಖಂಡಿತ ಗ್ಯಾರಂಟಿ ನಾಲಾನ ಉಳ್ಳೆ ಖಂಡಿತ ಐಕೆ ಬಂದ್ಬಿದೆ ಬಂಡ ಇರ್ನ ಹೊರಬಸಂಬೈನೆ ಕೂಡ ಬರ್ಪೇರೆ ಬರ್ಪೇನೆ ಅದೇ ಅದ ನಂಗೆ ಗೊತ್ತಾಗ್ಬೋದು ಏನ್ ಮಲ್ದೆ ನೀರುಳ್ಳಿ ಬಜೆ ಒಂಜಿ ಸಕ್ಸಸ್ ಅವನು 2 ವರ್ಷ ಇಂಚಿ 10 ವರ್ಷ 9 ನಾನಲ್ಲ ಒಂಜಿ ಆಯ್ತು ಎಂಕಲ್ ಒಂದು ಹೋಗ್ತೀನಿ ಫಸ್ಟ್ 5 kg ಮಾಡ್ತಾ ಇತ್ತ ಇತ್ತ 15 ಇರುವ ಮಟ್ಟ ಹೋಗ್ತೀನಿ ಓ ಅಂದ ಒಂಜಿ ದಿನಕ್ಕೂ ಒಂಜಿ ದಿನ ದಿನಕ್ಕತೆ ಅಂಚದಾಗ ಇಂಕೊಲ್ಲು ನೀರುಳ್ಳಿಲ್ಲ ಲೈನ್ದಾಗ ಉಳ್ಕೊಳೋದು ಇದೀಗ ಪಾಡ್ದು ಹೋಗ್ಪೇರು ಅಂಚೆ ನಿಕ್ಲಿಗೆ ತೊಂದು ಡೈರೆಕ್ಟ್ ಸಪ್ಲೈ ನಿಕಲ್ಲ ಸಪ್ಲೈ ಕೊಡ್ಪೇರು ಅದೇ ಏನೊಂದೇ ಬರ್ಪೇರು ಇಡೀ ಏನೊಂದೇ ಬರ್ಪೇರು ಅಂಚದು ಎಂಕಲೆಗ್ಲ ಒಂಜಿ ನೀರುಳ್ಳಿ ಇಜ್ಜಿ ಅಂದಲ್ಲ ಇಚ್ಚಿ ಈಜಿ ವರ್ಷ ಇಡೀ ಲೈನ್ ನಿನ್ನೆ ಪಂತೊಂದಿಪ್ಪೆ ಅಲ್ಲ ರೇಟ್ ಏರೊಂದು ಮಾರ ಒಂದು ಸ್ಟಾಕ್ ಮಲ್ಪಲ ಇರೇ ಅಂಡ ನೀರುಳ್ಳಿ ರೇಟ್ ಏನು ಮಣ್ಣ ನಿಕಲ್ ತಿಂಡಿ ರೇಟ್ ಏರರೆ ಆಗೋಚಿ ಅದೇ ನಿಕಲ್ ಒಂಜಿ ಪ್ಲೇಟ್ ಏತು ಬಾಡುವರು ₹20 ಇಡೀ ಮಟ್ಟ ಉಂಡು ಪೂರ ಜನ ಹೋಟೆಲ್ ತಗೊಳ್ಳಿ 25 ಮಲ್ಪುರ ಒಂದು ಬಾರಿ 25-30 ರೂಪಾಯಿ ಅಂಚೆ ಮಾತ ಉಂಟು ಅದೇ ಐತೆ 25 ಮಲ್ಪುರ ಒಂದು ಮೊರನಿ ಪೂರ ಜೋರ್ ಮಲ್ಪೋತೇರು ಪಂಡ ಬೇತೆ ಹೋಟೆಲ್ ದಕ್ಕಲ್ ಮಾತ ಮುಲ್ಪ ನಮ್ಮ ಆಸುಪಾಸ್ ದಕ್ಕಲ್ ದೇ ಪಂಡ ಪೂರ ರೇಟ್ ಲ ಒಂಜಿ ಲೆಕ್ಕ ಇಪ್ಪೋಡು ಬಂತ ಉದ್ದೇಶ ಹಾಕಲ್ಲ ಅದೇ 25 ಮಲ್ಪೋಡೆ ಬಂತೇರು ಇಂಕುಲ ಆಂದು ಪಂತನು ಪಂತನ ಆಂಡ ನಮ್ಮ ಗಿರೇಕಲ ಅಂತ ಪಂದೆ ಮಲ್ಪೋಡ ಹಾಕೊಂಡು ಅದೇ ಗಿರಕಿಲ್ದ ಹೊರನೆಗೆ ತೊಂಡಾಕಲಿಗೆ ಹೆವಿ ಆಪು ಆಗಲೆಗಳ ಈತೆ ಒಂಜಿ ಅಮೌಂಟ್ ಉಡುವ ಬರ್ಪೇರು ಆ ಅಮೌಂಟ್ ಇಪ್ಪು ಜಾಗಲೆ ಸಮಸ್ಯೆ ಅವರ ಬಲ್ಲಿ ಆಗಲ್ಲ ಅಂದಾಗಲೇ ಒಂಜಿ ಬರ್ಪಿ ವರ ಏರ್ಪವ ಮಾರ ಈ ವರ ಇಂಚ ಬರ್ಪರ ಏರ್ಪವ ಎಡ್ಡೆ ಪಾತೆರ ಓಕೆ ನಾಗೇಶ್ ಅಣ್ಣ ಇತ್ತಿರ್ನ ಒನಸ್ತ ಟೈಮಿಂಗ್ ಒಂಜಿ ಪನ್ಪರ 8 ಗಂಟೆ ಇರ್ದು 8 ಗಂಟೆ ಮುಟ್ಕೊಂಡು 11 ಫಸ್ಟ್ ದಿನ 3 ಮುಟ್ಟ ಉಣಸ್ ಉಂಡು ಅಂಚೆ ಬತ್ತನ ಪಿರಗಡ ಉಡ್ಪಿ ಪಿರಗಡ ಪುಡ್ಜ ಕೆಲವು ಕುಳ್ಳದ ಲೈನ್ ತಗೊಳ್ಳಿ ಇಡೇಗೆ ಉಣಸ್ ಉಂಡು ಬರ್ಪೇರು ಅವ್ರು ಬರೋ 4 ಗಂಟೆ ಹಾಕೊಂಡು ಎಂಕಲ್ ನುಪ್ಪು ಇಜ್ಜಿ ಬಂಡಲ್ಲ ಬೇತ ಹೋಟೆಲ್ ನುಪ್ಪುಕೊಂಡದನ್ನ ಆಗಲಿ ಫ್ರೈ ಮಾಡ್ತಾರೆ ಅವೇ ಅದೇ ಪಂಡ ವೀಕ್ಷಕರ ತೊಲೆ ಏತು ಒಂಜಿ ಎಡ್ಡಿದ ಪಾತೆರ ಮುಲ್ಪ ನುಪ್ಪು ಇಜ್ಜಿ ದಾಲ ಇಜ್ಜಿ ಪಂಡಲ ಬೇತೆ ಹೋಟೆಲ್ ಇರ್ದವಡು ಬೇತೆ ಒಲ್ಪರ್ದವಳು ನುಪ್ಪು ಕಂತದ್ದು ಕೊರ್ಪಿನ ಮೆರ್ನ ಒಂಜಿ ಈ ಮನಸ್ಸು ಬಂದೆ ಪನೊಲ್ಲಿ ಐಕೆ ತೊಲೆ ಮೇರೊಂಜಿ ಏತು ಉತ್ಸಾಹ ಹೊಡೋಲ್ಲಿರ್ ಅವು ಮಲ್ಪುಗ ಒಂದು ಮಲ್ಪುಗ ಅಂಚೆ ಮಲ್ಪುಗ ಇಂಚೆ ಮಲ್ಪುಗ ಇಂಚಿನ ಜನ ಕೂತಿಪ್ಪುನು ಮಸ್ತ್ ಕಮ್ಮಿ ಓಕೆ ನನಗೆ ಚೆನ್ನಾಗಿ ಬೈಯದ ತಿಂಡಿ 8 ಗಂಟೆ ಇರ್ದು 8 ಗಂಟೆ ಮುಟ್ಟೋಣ ಅವು 4 ಗಂಟೆ ಬಂದ ಮೀಂದ ಒಂದು 3 ಮುಟ್ಟ ಹಾಕೊಂಡು ಎರಡು ಜನ ನಾವೇನು ಪೂರ ಕಟಿಂಗ್ ಗಿಟಿಂಗ್ ಮಾಡ್ತದ್ದು 4 ಗಂಟೆಗೆ 4 ಗಂಟೆಗೆ ಮಲ್ಪ ಬೈಯಾಗ ಒಂದು 7 ಮುಗಿಂಡು ಪೂರ ಕಾಲ 2 ಗಂಟೆಗೆ ಇನಿ ಒರಿಂಡು ಎಲ್ಲ ದೀಪನ ಪ್ರಶ್ನೆ ಇಂತ ಇನಿ ಅವು ಎಲ್ಲ ಬೈಯಗ ಅವು ಏರೆಗ ಮನುಷ್ಯ ತಿಳ್ಪುಣತೆ ಏರೆಗಲ ನಮ್ಮ ಕಾಸು ಕೊಡ್ದು ಕೊರ್ನಾಗ ಅವೇನು ಅಂಚೆ ಮಲ್ಪ ನಮ್ಮ ಅದು ಊರಿನಲ್ಲಿ ಇಜ್ಜಿ ಡಮಟಲು ಊರಿಜಿ ಅದೇ ಖಂಡಿತವಾದ ಓಕೆ ನನ್ನ ಇರ್ನ ಫ್ಯಾಮಿಲಿದ ಬಗ್ಗೆ ಇರ್ನ ಫ್ಯಾಮಿಲಿ ಮೂಲೆ ಉಲ್ಲೇರ ಹತ್ತು ಪೆರಡು ಉಲ್ಲೇರ ಏತು ಜೋಕುಲು ಎಂಚ ಫ್ಯಾಮಿಲಿ ಮೂಲೆ ಉಳ್ಳೇರು ಮೂಲೆ ಹೋಟೆಲ್ ಒಂದು ಮಂತದ್ದು ಒಂಜಿ ಜಾಗ ಒಂದು ಎಲ್ಲಿ ಕಟ್ಟಯ್ಯ ಪಂಡ ಎಂಕಲ್ನ ಬೆನ್ನಿದ ಜಾಗ ಶೇಲೈನ ಅಮೌಂಟ್ ಒಂದು ಬೊಂಬೈದ ಅಂತ ಒಂದಿತ್ತು ಮೂಲು ಇಲ್ಲು ಕಟ್ಟದ ಮೂಲೆ ಉಲ್ಲ ಮತ್ತೆ ಅಮ್ಮ ಎನ್ನ ಕೈತಲ್ಲೇ ರಡ್ಡು ಜೋಕುಲು ಪೊಂಜೋಕುಲು ಅಕಲ್ ಶಾಲೆ ಫಸ್ಟ್ ಸ್ಟ್ಯಾಂಡ್ ಒಂಜಿ ಓಕೆ ಮೂಲೆ ನಮ್ಮ ಸ್ಕೂಲ್ ಓಕೆ 2 ವರ್ಷ ಆಯ್ನೆ ತೆಗಿದ್ನ ಖಂಡಿತ ಈ ಇಲ್ಲದ ಕಲ ಒಂಜಿ ಈ ಹೋಟೆಲ್ಗೆ ದೇ ಪಂಡ ತಲೆ ಯಾನೊಂದು ಕೇವಡೆ ಈ ಹೋಟೆಲ್ ಬಿಸ್ನೆಸ್ ಪಂಡ ಮಸ್ತ್ ಕಿರಿಕಿರಿ ಕಾಂಡೆ ಬೇಗ ಬರೋಡು ಬೊಕ್ಕ ಐತೆ ಮೀನ್ದ ಬಿಸ್ನೆಸ್ ಮೀನ್ದ ಅಡೆ ಪೋಡು ಆ ಮೀನ್ ಕ್ಲೀನ್ ಮಲ್ಪೋಡು ಆ ಬಯ್ಯ ಮುಟ್ಲು ನಂಗೆ ರೆಸ್ಟೇ ಉಪ್ಪೋಚಿ ಬೊಕ್ಕ ಒಂಜಿ ಒಡೆ ಫಂಕ್ಷನ್ ಪೋರೆಗ್ಲ ನಂಗೆ ಆಪಿನ ಇಜ್ಜಿ ಎಂಕ ಅವು ಹೋಟೆಲ್ ಡೇರ್ಲ ಇಜ್ಜೇರು ಮಾರೆ ಅಂಚ ಅದಾಗ ಬುಡಿದಿ ಬಿನ್ ಬೆಚ್ಚ ಆತಲ್ಲ ಇದ್ದ ಮುಟ್ಟ ಚೂರು ಮಲ್ಲ ಬುಡದಿಗಳಲ್ಲಿ ಎತ್ತೊಂದಲ್ಲ ಹೋಟೆಲ್ಗೆ ಅಲ್ಲ ಬರೋದಿಲ್ಲ ಗೊತ್ತಾಪುಣಿತ್ತೆ ಅದೇಕೆ ಏನು ಮಾಡ್ತಲೆ ಈ ಬಿಸ್ನೆಸ್ ಸೈಡ್ ಉಂದೆ ದೇ ಪಂಡ ಇರಿನಿ 24 ಗಂಟೆಲ್ಲ ಹೋಟೆಲ್ ಇರಿ ಹೋಟೆಲ್ ಬುಡ್ದು ಹೋಟೆಲ್ ಬರ್ಪುಣೆ ಹೆಜ್ಜಿ ಎಂಕಲ್ಲ ಇಲ್ಲದಕ್ಕಲ್ಲ ಮದುವೆ ಉಂಡು ಫಂಕ್ಷನ್ ಉಂಡು ಐಕ್ ನೆಕ್ ಬಂದು ಬರ್ಪಿನ ಹೆಜ್ಜಿ ಇರಕಾಲ 24 ಗಂಟೆ ಹೋಟೆಲ್ ಡಿಪೆಂಡ್ ಪರ್ ಎನ್ನೊಟ್ಟು ಇರಿ ಯಾಪ ಬರ್ಪಿನಿ ಪಿದೈ ಅಂಚೆ ಒಂಜಿ ಪ್ರಶ್ನೆ ಬರ್ಪುಣು ಬೈದನ ಹೆಜ್ಜೆ ಗೊತ್ತಜ್ಜಿ ಬರು ಬೈದನತೆ ಬಕ ಅವೇ ಬನ್ನಿ ಅಂತ ಅಂಚದಿತ್ತೆ ಅಲ್ಲಿ ಜೋಕುಲ್ ಚೂರು ಮಲ್ಲ ಕೂಡಲೇ ಅಲೆನೆ ಲೆಪ್ಪನಾಗ ಅಲೆ ಗೊತ್ತಾಪುಂಡು ಖಂಡಿತ ಅಕಲ್ ಬತ್ತ ತುಯ್ಯಾಡ ಮೊದಲು ಚೂರ ಕಲೆ ಗೊತ್ತಾಪುಂಡು ಎನ್ನ ಪರಿಸ್ಥಿತಿ ಈನ ಎಂಚ ಪಂದ್ ಖಂಡಿತ ಅಲೆ ಲೆಪ್ಪುನಿತ್ತೆ ಬರ್ಪೋಲು ಅಂತ ಒಂದು ಪೋಪೋಲು ಅವೇ ನಮ್ಮ ವಹಿವಾಟು ಈ ಒಂಜಿ ಸ್ವಂತ ಉದ್ಯಮ ಬಂಡ ಇಂಚೇನೆ ಅದೇ ಒಂಚೂರು ಕೆಲವು ಏರುಪ್ಪುನು ಕೆಲವು ಪೇರುಪ್ಪು ಅವು ರಡ್ಡನ್ನು ಒಟ್ಟಾಂಡ ಮಾತ್ರ ನಮ್ಮ ಜೀವನ ಒಂಜಿ ಎಡ್ಡೆ ರೂಟ್ ಹೋಗ್ನು ಮತ್ತೆ ವಾರದ ಪ್ರತಿ ದಿನಲ ಚಾಲುಂಡೆ ಅತ್ತ ಯಾಪ ಪೂರ ಬಂದ್ ಯಾಪ ಚಾಲುಂಡೆ ಸಂಡೇ ಒಂದಿನ ಬಂದ್ ಸಂಡೇ ಒಂದಿನ ಮಾತ್ರ ಬಂದ್ ಒಕ್ಕ ಪ್ರತಿ ದಿನಲ ಚಾಲು ಸಂಡೇ ತುಲೆ ಈ ಸಂಡೇ ಬಂದ್ ಮಲ್ಪ ಬಂಡ್ರ ಅಂಡ ಎನ್ನ ಒಂಜಿ ಪ್ರಶ್ನೆ ಈ ಸಂಡೇಡ್ ಮಂಚೆ ಕಾಲದ ಅರ್ಧ ಹೋಟೆಲ್ ಬಂದಿಪ್ಪ ಇರ್ದೈ ಚಾಲ್ದಿ ವರೆವಲ್ಲಿ ಫ್ಯಾಮಿಲಿ ಇರ್ಬನ್ಲಕ್ಕ ಫ್ಯಾಮಿಲಿದಾಗಲೆಲ್ಲ ಒಂದಿನ ಅಂದು ವಾರಡ್ ಒಂದಿನ ರಜೆ ಬರಲೈತೆ ಅವೇ ಸಂಡೇಗೆ ಒಂದಿನ ಬ್ಯಾದ್ ದಿನ ಹೋಲ ಬ್ಯಾದ್ ದಿನ
ಸಮಸ್ಯೆ ಆಪುಂಡು ಬೇಲೆದಾಗ ಬೇಲೆದಾಗಲ ಸಮಸ್ಯೆ ಆಪುಂಡು ಖಂಡಿತ ಅಂದಾಗಲೆಲ್ಲ ಒಂಜಿ ಸಂಡೇನ ಕಾರ್ಯಕ್ರಮ ದೀಪೇರು ಬೇಲೆದಾಗ ಇಲ್ಲ ಅದನ್ನ ಇಲ್ಲದಾಗಲೂ ಸಂಡೇಗೆ ಇಲ್ಲಡಿಪ್ಪೇರು ಇಲ್ಲಡಿ ಬೊಕ್ಕ ನಂಕಲ ಮನುಷ್ಯ ಬನಿ ಬಾಯ್ ಬೊಕ್ಕ ವಾರ್ಡ್ ಒಂದಿನ ಫ್ರೀ ಬೋರ್ಡ್ ಇಜೆಂಡ ಒಂಜಿ ಮನುಷ್ಯ ಎತ್ತು ಕುತಲಿ 24 ಗಂಟೆಲಿ ಬೆನಿಪಿನ ಎತ್ತು ಆಜ್ ದಿನಲ್ಲಿ ಬೆನಿಪಿನ ಎತ್ತು ಪ್ರತಿ ತಿಂಗೊಲ್ದ ಪ್ರತಿ ದಿನಲ್ಲಿ ಬೆನಿಪಿನ ಎತ್ತು ಒಂದಿನ ರಜೆ ಬೋಡು ಒಂಜಿ ಇಲ್ಲಡು ಉಪ್ಪೋಡು ಆ ಇಲ್ಲಡಿಗೆಲ್ಲ ಬೇಲೆ ಉಪ್ಪುಂಡು ಆ ಜೋಕುಲ್ ನೊಟ್ಟು ಕೂಡಾಟಿಗೆ ಹಿರಿಯ ಕಲ್ಲೊಟ್ಟು ಅಮ್ಮನೊಟ್ಟು ಅದೇ ಅವು ಒಂಜಿ ಇತ್ತಂಡನೆ ಮಾತ್ರ ಒಂದು ಸಂಸಾರ ಅದೇ ವೀಕ್ಷಕರೇ ಇತ್ತೆ ನಮ್ಮ ಪೊರ್ತು ನೀರುಳ್ಳಿ ಬಜೆ ತಿನ್ಪಿನಂಚಿನ ಅದೇ ಪಂಡ ನಮ್ಮ ಈತ್ ಪೂರ ಪಂಡ A to Z ಆ ನೀರುಳ್ಳಿ ಬಜೆ ಎಂಚೆ ಮಲ್ಪುನು ಈನ ಮಲ್ಪು ನಾಗೇಶನ್ನೇ ಪೂರ ಪಂಡ್ಯ ನಿಕಲಿಗೆ ಇತ್ತೆ ನನ್ನ ಒಂಜೇ ಬೇಲೆ ನಾಗೇಶನ್ನ ಎಂಕ್ ದಾದ ತಿನ್ಪವಾರ ಇರೆಗೆ ಫಸ್ಟ್ ತಿನ್ಕೊಂಡು ನೀರುಳ್ಳಿ ಬಜೆನೆ ಬೊಕ ಅದೇ ನೀರುಳ್ಳಿ ಬಜೆ ಪನಿಬಕ ಇರ ನೀರುಳ್ಳಿ ಬಜೆ ತಿನ್ನೋಡಿ ಅಪ್ಪಣ ಎಂಕ್ ಒಂಜಿ ಪ್ಲೇಟ್ ನೀರುಳ್ಳಿ ಬಜೆ ವೀಕ್ಷಕರೇ ತೊಲೆ ಪದ್ಮಶ್ರೀ ಹೋಟೆಲ್ದ ನಾಗೇಶನ್ನೇ ಕೈಯಾರೆ ಮಲ್ದಿನಂಚಿನ ನೀರುಳ್ಳಿ ಬಜೆ ಒಂಜಿ ಪ್ಲೇಟ್ ದಯಮಂಡ ಕೆಲವು ಕೊಡ್ಡಿ 4 ಬಾಡುವರು 5 ಬಾಡುವರು ಆಂಡ ತೊಲೆ ಕರೆಕ್ಟ್ ತೊಲೆ ನೊಟ್ಟೊಂಜಿ 10-15 10 ಉಂಡು 10 ನೀರುಳ್ಳಿ ಬಜೆ ಉಂಟು ತೊಲೆ ಈತ್ ಜಾಸ್ತಿ ಕ್ವಾಂಟಿಟಿ ಕೊರ್ಪಿನಿ ಕೆಲವು ಹೋಟೆಲ್ದ ಮಾತ್ರ ಐಕಡೆ ಬನ್ಪಿನ ತೊಲೆ ಚಟ್ನಿ ಕೂಡ ಭಾರಿ ಸೂಪರ್ ನಾಗೇಶನ್ನ ಈ ಚಟ್ನಿದ ಬಗ್ಗೆ ಚೂರು ಬನ್ಲಿ ರಪ್ಪ ಚಟ್ನಿ ತಾರ ಇಲ್ಲ ಅಂತ ಪುಟಾಣಿ ಮಾಡುವ ತಾರಾಯಿ ಬಕ ಪುಳಿ ಕಾಯಿ ಮಿಂಚು ಒಂಚೂರು ಶುಂಠಿ ಬೆಳ್ಳುಳ್ಳಿ ಎಡ್ಡೆ ಕೊಡಕ್ಕನೆ ಅದು ಟೇಸ್ಟ್ ಆದಿಪ್ಪು ಅಪಂಡ ಯಾನನ ನೀರುಳ್ಳಿ ಬಜೆ ತಿಂದು ನೆತ್ತ ಟೇಸ್ಟ್ನ ವೀಕ್ಷಕರೇ ಪನೋಡು ಅದೇ ಓಕೆ ಜೈ ಪದ್ಮಶ್ರೀ ಹೋಟೆಲ್ದ ನೀರುಳ್ಳಿ ಬಜೆ ಬತ್ತಾತ ನನ್ನ ಕಾಲಿ ನಂಗೆ ಒಂಜಿ ದಾದ ಪಂಡ ನೀರುಳ್ಳಿ ಬಜೆ ಎಂಚ ಉಂಡು ಬಂದು ತಿಂದು ಯಾನಿ ಕಲೆಗೆ ಪನೋಡು ಮತ್ತೆ ಓಕೆ ಅದೇ ತಡ ಚಟ್ನಿ ಕೊಡ್ತೀರು ನೀರುಳ್ಳಿ ಬಜೆ ಕೊಡ್ತೀರು ಪೂರ ಕೊಡ್ತೀರು ಚಟ್ನಿ ಎಲ್ಲ ತಾರಾಯ್ದಾಗ ಅಕ್ಕತ್ತು ಏಮಣ್ಣ ನಾಗೇಶನ್ನ ಎಕ್ಕದಂಚಿ ಮಂಡಿ ಇಡೀಗೆ ಬೈಯಡ್ ಬೊಕ್ಕ ನೀರುಳ್ಳಿ ಬಜೆ ತಿಂದರೆ ಮಾತ್ರ ಬರ್ಪಿನ್ಗೆ ಜಾಸ್ತಿ ಜನ ಬೊಕ್ಕಲ ಉಂಡು ಬಾಟಂಬಡೆ ಆವಡು ತೆತ್ತಿ ಬೋಂಡ ಆವಡು ಓಡಿ ಆವಡು ಮುಂಚಿ ಬಜ್ಜಿ ಆವಡು ಪೂರ್ಲ ಐಟಮ್ ಉಂಡು ಆಂಡ ನೀರುಳ್ಳಿ ಬಜೆ ತಿಂದರೆ ಬರೋಡಿ ದೇವಂಡ ಅಂಚೆ ಉಂಡುತ್ತಲೆ ತಗತ್ತೆ ಬಂಡಿತ್ತಲೆ ಆ ಕಡೆ ಒಂಜಿ 10-12 ಪೀಸ್ ಒಂಜಿ ಪ್ಲೇಟ್ ಖಂಡಿತವಾದ ಬರ್ಪುಂಡು ಇವನು ಒಂಜಿ ಪ್ಲೇಟ್ ಪಸಂದ್ ಪೋಂಡ ಆರಾಮ್ಸೆ ಒಂದಂತ ತಿನ್ಪಿನಕಲು ಒಂಜಿ 2-3 ತಿನ್ನೋಲಿ ಮಸ್ತ್ ತಿನ್ಪಿನಕಲಿಗೆ ಒಂಜಿ ತಿಂಡ ಬಯ್ಯ ಉನ್ನೋಡು ಬಂಡಿ ಹೆಚ್ಚು ಅಂಚೋಣ ತಗತ್ತೆ ಟೇಸ್ಟ್ ಮಾತ್ರ ವೀಕ್ಷಕರೇ ಖಂಡಿತವಾದ ನೀರುಳ್ಳಿ ಬಜೆ ಮಲ್ಪರಿಗೆ ಎಣ್ಣೆದ ಅವಶ್ಯಕತೆ ಮಸ್ತಿಗೆ ಐಕಾದ ಕೆಲವು ಹೋಟೆಲ್ ಆವಡು ಕ್ಯಾಂಟೀನ್ ಆವಡು ಈ ನೀರುಳ್ಳಿ ಬಜೆನ ಕಮ್ಮಿ ಮಲ್ಪೇರು ಮೇರೆ ಒವ್ವೆ ಈನನೇ ಬರಡು ದೇಪಂಡ ರೇಟ್ ಜಾಸ್ತಿ ಆವಡು ರೇಟ್ ಕಮ್ಮಿ ಆವಡು ಅಂಡ ನಾಗೇಶನ್ನ ಒಂಜಿ ಪಾತೆರ ಎಂಕ್ ನೀರುಳ್ಳಿ ಡೈರೆಕ್ಟ್ ಆದ ಬರ್ಪುಂಡು ಯಾ ನೀರುಳ್ಳಿ ಬಜೆ ಮಲ್ಪುನೆ ಬಂತು ಅಂಚದಾರ ವಾವೊಂದು ಟೈಮ್ ಉಡ್ಲ ಕೋಣ ಬರಡು ಕೋಣ ಬರಂದೆ ಗುಲ್ಲರು ಮತ್ತು ದಾದನೆ ಆವಡು ನೀರುಳ್ಳಿ ಬಜೆ ಮಲ್ಪುವೇರು ಐಕೆ ಬಂದ್ವಿ ನಿಕ್ಕಲ್ಲ ದೇವಣ್ಣ ಮಂಚಕಲ್ ರೂಟು ನಮ್ಮ ಕಟ್ಪಾಡಿರ್ದು ಜಂಕ್ಷನ್ ಹಿಡಿದು ಸ್ಟ್ರೈಟ್ ಮೂಡೈ ಸೈಡ್ಗೆ ನಂಗೆ ಮಂಚಕಲ್ ರೂಟ್ ಐಟ್ ಡೈರೆಕ್ಟ್ ಬೆಳ್ಮಣ್ಣು ಪೂರೆ ಹಾಕೊಂಡು ಈ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಪುಪಿನಕಲಗಳ ಅವೇ ರೂಟ್ ಹೆಚ್ಚಾದ ಬತ್ತುವೇರು ದೇವಂಡ ನಿಯರೆಸ್ಟ್ ಸ್ಟಾಪ್ ಬಂದು ಅಂಚಿದಾಕಲು ಇಡೀ ಬತ್ತಾಡ ಪದ್ಮಶ್ರೀ ಹೋಟೆಲ್ಗೆ ಬಲ್ಲೆ ಕರೆಕ್ಟಾದ ಲೊಕೇಶನ್ಲ ಪಂತನಿ ಕರೆಗೆ ಸ್ವಲ್ಪ ಈನ ಎಂಚ ಬೋರ್ಡ್ ಬಂದು ಅವೇನೇ ಪತ್ತೊಂದು ಬಲ್ಲಿ ಬೊಕ ಟಿ ವಿದ ಸ್ಕ್ರೀನ್ ನಾಗೇಶನ್ನ ಕಾಂಟ್ಯಾಕ್ಟ್ ನಂಬರ್ಲ ಎಂಕಲ್ ಪಾರ್ದ ನಿಕಲೆ ದಾಲ ಕೇಂದ್ರ ಎತ್ತಂಡು ಪಾರ್ಸೆಲ್ ಬೋರ್ಡು ಇತ್ತೆ ಒನಸ್ ಕೆಲವರು ಪಾರ್ಸೆಲ್ ಬೋರ್ಡ್ ಇಪ್ಪುಂಡು ಒಂಜಿ 10 ಪ್ಲೇಟ 20 ಪ್ಲೇಟ 30 ಪ್ಲೇಟ 50 ಪ್ಲೇಟ್ ಅದೇ ಆ ಟಿ ವಿಡ್ ನಾಗೇಶನ್ನ ಕಾಂಟ್ಯಾಕ್ಟ್ ನಂಬರ್ ಉಂಡು ಐಕ್ ಫೋನ್ ಮಲ್ಪಲೆ ನಾಗೇಶನ್ನೇ ಖಂಡಿತವಾದ ರೆಸ್ಪಾನ್ಸ್ ಮಲ್ಪೇರು ಆಂಡ ದಯದಿದ್ದು ಫೋನ್ ಚೂರು ಬೇಗ ಮಲ್ಪಲೆ ನನ್ನ 1 ಗಂಟೆ 2 ಗಂಟೆ ಬರ್ತುಡು ಎಂಕ್ 30 ಒನಸು ಬೋರ್ಡ್ ಬಂಡ ಅದಕ್ಕೆ ಕಮ್ಮಿ ಆಗ್ತದೆ ದೇ ಬಂಡ ದಿನಕ್ಕೂ ಈತೆ ಬಂದು ಮಲ್ಪೇರಾರ
ಅಂಚು ಬಂಗಾರೆಯೋ ಒಂದಿನ ದುಂಬು ಇದನ್ನ ಕಾಂಡೆ ಬಂಡಾಡ ಅದು ಈನೆಲ್ಲ ಅರೇಂಜ್ಮೆಂಟ್ ಮಲ್ತು ನಿಕಡೆ ಕೊರ್ಪೇರು. ಮೀನ್ದ ಕೈಪದ ಒನಸ್ ಬಾರ ದಿರಟೆ ಗೊರ್ಪೇರಿಗೆ ಮೂರು ಅಂಡ ಕೆಲವು ಈ ಜೋಕುಲಿ ಬರೋ ಸ್ಟೋನ್ನಾಗಲೇ ಪ್ಲೇಟ್ ಕೊರ್ಪೇರು ಪ್ಲೇಟ್ ಬೋರ್ಡ ಪ್ಲೇಟ್ ಬಾರದಿರ ಬೋರ್ಡ ಬಾರದಿರ ಮುಲ್ಪ ಯಾಪೋಗ್ಲು ಕಮ್ಮಿ ಹಬ್ಬಿಚ್ಚು ಬೊಕೊಂಜಿ ಈ ಜ್ಯೂಸು ನಮ್ಮ ಲಿಂಬೆ ಸರ್ಬತ್ ಅರ್ಧಾಂಗಿ ಮಲ್ಪುನಿಗೆ ಅವಲ ಒಂದು ವಿಶೇಷತೆ ತಲೆ ಐಕೆ ಬಂದ್ಮೀನಿ ಒಂಜಿ ಕುಟುಂಬೋಡು ಮಾತಕಲ್ಲ ಒಗ್ಗಟ್ಟಾದ ಒಂಜಿ ಬೆಂಡ ಮಾತ್ರ ನಮ್ಮ ಈನ ಮಲ್ಪೋನ ನಮ್ಮ ಸಾದಿ ಪರಿಪೂರ್ಣತೆ ಇಪ್ಪುಡು ಬಂದ್ಮೇಕು ಒಂಜಿ ಸೂಪರ್ ಉದಾಹರಣೆ ಬಂದೆ ಬನ್ನೋಣ ದೇವಣ್ಣ ನಾಗೇಶ್ ಅಣ್ಣದಲ್ಲಿ ಕಾಂಡೆ ಬಂದದ್ದು ಬಯ್ಯ ಮುಟ್ಟ ಬಾರಿ ಬೆನ್ಪೇರು ಸೊಂದಿರು ಅಂಚಿನ ನಮ್ಮ ಗುಡಿದಿ ನೆಕ್ ಬೋಡಾಯ್ನ ಈನ ಪೂರ ಬೋಡು ಪೂರನ್ನು ಆರಡಿ ಮಲ್ತು ಕೊರ್ಪರಿಗೆ ಅವಲ ಒಂಜಿ ಹೆಮ್ಮೆ. ನಮಸ್ತೆ. ಗಿರೀಶ್ ಏನು ಮಾತೊಂದಲ್ಲ ನಾನು ಪ್ರಕಾಶ್ ಟ್ರೇಡರ್ಸ್ ಬೇರೆ ಮಾಡ್ಕೊಂಡಿದ್ದೆ. ಪ್ರಕಾಶ್ ಟ್ರೇಡರ್ಸ್ ಬೇರೆ ಮಾತಲ್ಲ. ಓಕೆ ಈ ರೀತಿ ನೀರುಳ್ಳಿ ಬಜ್ಜೆ ತಿಂದ್ರೆ ಬೈತಾರೆ. ಈ ಮೂಲತ ನಾಗೇಶ್ ಅನ್ನ ನೀರುಳ್ಳಿ ಬಜ್ಜೆ ಎಂಚ ಹಾಕೊಂಡು ಸರ್ ಈಗ ನೀರುಳ್ಳಿ ಬಜ್ಜೆ ಎಡ್ಡೆ ಹಾಕೊಂಡು ಸಾಧಾರಣ ಒಂಜಿ 7-2 ವರ್ಷ నుంచి ಮಲ್ಪೊಂದುಲ್ಲೇರು. ಓಕೆ ನಮ್ಮ ಬರೋಂದುಲ್ಲ ಮೂಲು ಭತ್ತ ಟೇಸ್ಟ್ ಬಂದಲ್ಲ ಮಸ್ತ್ ಜನ ಮೂಲು ಭತ್ತದ ತಿಂದು ಪೋಂದುಲ್ಲೇರು ಬೊಕ ಮೂಲು ಶಾಲೆ ಜೋಕುಲ್ಲ ಭತ್ತ ಮೂಲು ಭತ್ತ ಪೂರ ಪಾರ್ಸೆಲ್ ಪೂರ ಪಸಂಬ ಒಂದುಲ್ಲೇರು ಬೊಕ ಮೂಲು ಶನಿವಾರ ದಾನಿ ಕಿರ್ಸಂದಾಗ ಮೂಲು ಪೂಜೆ ಹಾಕೊಂಡು ಚರ್ಚಡ್ ಆನೆಲ ಮೂಲು ರಶ್ ಇದು ನೀರುಳ್ಳಿ ಬಜ್ಜೆನೆ ಪೂರ ಪಸಂಬ ಒಂದುಲ್ಲೇರು ಅಂಚಾದ ಪದ್ಮಶ್ರೀ ಪಂಪಿನ ಒಂದು ಹೋಟೆಲ್ ನೀರುಳ್ಳಿ ಬಜ್ಜೆ ಬಾರಿ ಫೇಮಸ್ ಆತಂಡ ಅಂಚೆನೆ ಒನಸ್ಲ ಫೇಮಸ್ ಒನಸ್ಲ ದಾಲ ಒಂಜಿ ಕುಂದುಗೊರತೆ ಹೆಜ್ಜಿ ಪಾರ್ಸೆಲ್ ಕೊರ್ಪೇರಾರು ಅದೇ ಏತು ದೂರ ಇತ್ತನಾಗ ಅಂತ ಕೊರ್ಪೇರು ಈ ರೀತಿ ಬತ್ತಂಡ ಫಸ್ಟ್ ಚೂಸ್ ಮಲ್ಪುನ ತಿಂಡಿಯು ನೀರುಳ್ಳಿ ಬಜ್ಜೆನ ಫಸ್ಟ್ ಚೂಸ್ ಮಲ್ಪುನು ನೀರುಳ್ಳಿ ಬಜ್ಜೆನೆ ನೀರುಳ್ಳಿ ಬಜ್ಜೆ ಅಂತ ಎಡ್ಡೆ ಹಾಕೊಂಡು ಬೊಕೊಂಜೊಲೆ ದೇಪಂಡ ಈ ಕೆಲ ಹೋಟೆಲ್ ನೀರುಳ್ಳಿ ಬಜ್ಜೆ ಮಲ್ಪೂಜೆ ಅದೇ ಖಂಡಿತವಾದ ಇತ್ತೆ ದೇಪಂಡ ಆ ಎಣ್ಣೆಗೆ ರೇಟ್ ಜಾಸ್ತಿ ಹಾಕೊಂಡು ಅಂಚ ಹಾಕೊಂಡು ಇಂಚ ಮಲ್ಪರಿ ಚೂರು ಬಂಗ ಮನ್ಪೆ ಆ ನಾಗೇಶ್ ಅನ್ನೆ ತೊಲೆ ಅರೆ ಲಾಸ್ ಆಡ್ ಲಾಭ ಇಪ್ಪಾಡು ನೀರುಳ್ಳಿ ಬಜ್ಜೆ ಮಲ್ಪುವೇರೆ ಅವೇ ಒಂಜಿ ಒಂಜಿ ಫಿಕ್ಸ್ ಪನೋಲಿ ಅದೇ ಖಂಡಿತವಾದ್ಲ. ಓಕೆ ಅಂಚನೆ ಇರ್ ಬತ್ತದ ಗಿಡಗೆ ಇರ್ಲ ತಿನ್ಪಾರ ಅಂಚನೆ ಇಲ್ಲದೆಲ್ಲ ಪಾರ್ಸೆಲ್ ಪತ್ತಂ ಹೋಪಾರ ಅದೇ. ಓಕೆ ವೀಕ್ಷಕರೇ, ಪದ್ಮಶ್ರೀ ಹೋಟೆಲ್ ಭತ್ತ ಕೆಲವು ಐಟಮ್ ತಿಂಡ ಆಂಡ್ ಐಟಮ್ ನೀರುಳ್ಳಿ ಬಜ್ಜೆ ಭಾರಿ ಮಸ್ತ್ ಸಾಕತ್ ಮಲ್ದೇರು ನಮ್ಮ ನಾಗೇಶನ್ನ ಮಸ್ತ್ ಥ್ಯಾಂಕ್ಸ್. ಎಂಕಲ್ಲ ಸ್ಪಂದನ TV ಗಲ್ಲಿ ಫುಡ್ ಲೆಕ್ಕೊಡಿರಿ ಒಂಜಿ ಸ್ಮರಣಿಕೆ ಅಲ್ದಲೆ ಎಸ್ ಆವಡ್ ನಾಗೇಶನ್ನ ನನ್ನ ದುಂಬೋಗ್ಲ ಇಂಚೆನೆ ಇರ್ನ ಒಂಜಿ ಹೋಟೆಲ್ ಪದ್ಮಶ್ರೀ ಅಮ್ಮನ ಉದರದಿತ್ತಿನ ಹೋಟೆಲ್ ಎತ್ತರ ಬೆಳೆಯಾಡು ಅದೇ ನನ್ನ ದುಂಬೋಗ ಇರ್ನ ಮನಸ್ಸಡಿ ಏನೋ ಉಂಡ ದ ನೆಟ್ಟಿದ ಜಾಸ್ತಿ ಮಲ್ಪನ ಐಡಿಯಾದಲ್ಲ ಇತ್ತಂಡ ಆವಾಡು ನಮ್ಮ ವೀಕ್ಷಕರು ಖಂಡಿತವಾದ್ಲ ಇರ್ನ ಹೋಟೆಲ್ಗೆ ಹೊರ ಬತ್ತದ ವಿಸಿಟ್ ಕೊರ್ಪೇರೆ ಆಂಡ ಒಂಜಿ ವಿಸಿಟ್ ಕೊರಿಯಾಡಲ್ಲ ಒಂಜಿ ಎಂಗ್ಲ ಸ್ಪಂದನ TV ತೂದು ಬೈದಿನ ಮನೆಯಾಡ ಒಂಜಿ ಗೋಳಿ ಬಜೆ ನಿಜನ ಒಂದು ನೀರುಳ್ಳಿ ಬಜೆ ಜಾಸ್ತಿ ಮಾಡಲ್ಲ ಅವೇ ಅವು ಥ್ಯಾಂಕ್ ಯು. ವೀಕ್ಷಕರೇ, ಮಹಿಮಾ ಕೋಕೋನಟ್ ಆಯಿಲ್ ಸುಭಾಷ್ ನಗರ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ ಕಾರ್ಯಕ್ರಮವನ್ನು ಮುಗಿಸುವ ಹೊತ್ತು ಈ ವಾರ ನೋಡಿದ್ರೆ ಪದ್ಮಶ್ರೀ ಹೋಟೆಲ್ ಶಿರುವ ಮಂಚಕಲ್ನಲ್ಲಿ. ಮುಂದಿನ ವಾರ ಇನ್ನೊಂದು ಹೊಸತೊಂದು ಗಲ್ಲಿ ಫುಡ್ ಜೊತೆ ನಾನು ನಿಮ್ಮ ಜೊತೆ ಬರ್ತೀನಿ, ರಾಕೇಶ್ ಕಡ್ಪಾಡಿ. ಅಲ್ಲಿವರೆಗೆ ನಮಸ್ಕಾರ. ಬಾಯ್. ಸ್ಪಂದನ ಗಲ್ಲಿ ಫುಡ್
ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಉಡುಪಿ.